ವರ್ಷದ ಪನಿಪುರ್ಲಕ್ಕ ಬೂರುಂಡು ಶಬ್ದ ಬೂರುಂಡು ಶಬ್ದ ಭಾರಿ ಉಂಡು ಮೈಂದು. ಗಣಪತಿ ದೇವರಿಗೆ ಭಾರಿ ಇಷ್ಟವಾಯಿನ ಪೂ. ಹಾಯ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಹೆಚ್ಚಿನ ಮೈಂದಿ ಇನ್ನು ಕೂಡ ಜೋರು ಮೈಂದು ಯಾರಿನ್ನು ಲುಂಬರೆ ಬತ್ತೀನಿ ಇನಿ ಬಾಲೆನ್ ಶಾಲೆ ಕಡಪುರುಜಿ ಪನ್ನುಂಡ ಶನಿವಾರ ಅರ್ಧ ಪುರ್ತದ ಅಂಚ ಬರ್ಚಿ ಮೈಂದು ತುಳ್ಳಿದೆ ಚೋಜುನಿ ಹೆಜ್ಜಿದ ಅಲ್ಲ ಶೀತ ಜಾಸ್ತಿ ಆಗ್ತದೆ. ನೀನು ಅಂತ ತಿಂದ್ರೆ ಮಲ್ಪುಜಿ ಯಾರು ಬಾಡಿಗೆ ಪೋಯರು ಅಂಚ ಬನ್ನಾಗ ತಿಂದ್ರೆ ಕಣ್ಪೆ ಬಂದಿರು ತಿಂದ್ರೆಲ್ಲ ಸರಿ ತಿಂದರೆ ಒಂದು ಥರ ಕಾಯ್ಪ ಶುರು ಆಗ್ತದೆ ಜರಟ್ಟೆ ಅದೇ ಮಾಯಿಂದು ತುಳ್ಳೆ ಗುಡ್ಡೆ ತುಳ್ಳೆ ತೋಜುನು. ಅಂಕಲ್ನ ಅರಿತುಳ್ಳೆಂದೆ ಆನಂದರಿ ಕುಚಲಕ್ಕಿ ಬಂತೇರಂದೇನು ಕನ್ನಡೋಡು ಕುಚಲಕ್ಕಿ ಕನ್ನಡದ ಕ್ಲಿಯರ್ಲ ಒಳ್ಳೆರಡಾಕ್ಲೆಗೆ ನಿಜವಾದೊಂದು ಕುಚಲಕ್ಕಿ ಬಂದಾಗ ಅದು ಗೊತ್ತುಪ್ಪು ಜನ ಗೊತ್ತುಪ್ಪುಂದು ಕೆಲವರಿಗೆ ಗೊತ್ತುಪ್ಪುಜಿ. ಬ್ಯಾಂಗ್ಳೂರು ಸೈಡ್ ಹೋಯ್ತಿನಕ್ಲೆಗೆ ಒಂದು ಕೇಂದು ಉಪ್ಪೇರು ಅಂಡ್ ಅಸಲು ಅನಸು ಮಲ್ಪುಜೇರು ಅಂಚ ನಮ್ಮ ಕುಡ್ಲದ ಅರಿಯತೆ ಕೇರಳಡ್ಲ ನಮ್ಮ ಕುಡ್ಲಡ್ಲ ಮಾತ್ರ ಜಾಸ್ತಿ ಉಂಟು. ಕುಡ್ಲದ ಕುಲ್ಲ ಕೇರಳದ ಕುಲ್ಲ ತಿಂತೇವೆ ಕೊಂಚ ವಿಷಯ ಅಪ್ಪ ಬೂರ್ದು ಮಾರ ಕಲ್ಲು ದಂಟಿದ್ದೀನಿ. ನಿಕ್ಕಳ ಕೊಂಚ ವಿಷಯ ಗೊತ್ತುಂಡೆ ಮೊರಣಿಯಾನು ಪೀರದ ಬಿತ್ತಬಾರ್ದತೆ ಬೈದುಂಡು ದೈ ಬಲ್ಲೆ ಬಲ್ಲೆ ತೂಕ ಮುಂದೆ ಆಹಾ ಅಲ್ಲೇ ಆಹಾ ಪೀರದ ದೈ ಬೈದುಂಡು ನೆಟ್ಟಿಲ ಒಂಜಿ ರಡ್ಡು ಮೂಜಿ ಪಾರ್ದೆ ಎಲ್ಲ ಬೈದುಂಡು ಎಲ್ಲಿ ಅಲ್ಲೇ ಉಲೊಂಜಿ ಎಲ್ಲಿ ಅಂದೆ ಮೂಲು ಒಂದೇ ಎಲ್ಲಿ ಅಂದ ನೆಟ ಬೈದುಜ್ಜಿ ನಾನು ಬರಡು ನೆಟ್ಟು ಮಸ್ತ್ ಒಯ್ದುಂಡು. ಆಹಾ ಬಸಲದ ದೈ ಪೊಯ್ ನನ್ನ ಮಗನು ಲಾಯ್ ಬೀಗ ಬಾಕಿಲು ಬಾಗಿಲು ನಾನು ಬಿದೇ ಬರ್ಪು ಭಾರಿ ಮೈಂದು ಆಯ್ ಬಿಲ್ಲಿ ಯಾಕೆ ಅಂಡೆ ಪೆಪ್ಪಿ ಬರಿಯರಿ ಪೆಪ್ಪಿ ದದಿ ಅವತ್ತು ಎನ್ನ ಕಂಡನೆ ಬತ್ತೇರು ನೆಪ್ಪೇರು ಪ್ರಿಯ ಕಾಂಡೆ ನೀ ಮೂರು ಸುರು ಮಲ್ಟಾಳು ನುಪ್ಪು ಕರಿ ಬಾಡ್ಗ ಬೇಗ ಬೇಗ ದಪ್ಪ ನೀನು ಬಾಲೆ ಶಾಲೆ ಕಡಪುಜಿ ತಿಂದರೆ ಒಂಜಿ ಬರ್ಪುಂಡಿತ್ತೆ ಜೋರು ಈಗ ತಿನ್ನಿಯರ ತೂಕ ಏಕ ವೆರೈಟೀಸ್ ಉಂಡು ತೂಲೆ ಅವಜಂಜಿ ವೆರೈಟಿ ಪತ್ತೊಂದು ಐದೇರೆ ಎಂಕುಲು ಮಸ್ತ್ ಅಪರೂಪ ಹೋಟೆಲ್ ಹಿಡ್ದು ಕಾಣಪ್ಪ ಊಟ ಮುಟ್ಟ ಅಂಜಿ ಆಜೇಲಿ ತಿಂಗೊಲ್ಲ ಅಂಡ ಅಂದು ಹುಷಾರಿಚ್ಚಿಟ ಅಂಜಿ ಅಪರೂಪವು ಇನ್ನು ಎಡ್ದು ಜೋರು ಮುರಣಿ ಜೋರು ಇತ್ತುಂಡು ಅಪ್ಪಗೆ ಮಲ್ತದೆ ಅದೇ ಅಂತ ನನಗೆ ಸರಿ ತೋಚಿ ಕಡಲೆ ಬಜಿಲು ಒಂದು ಬನ್ಸ್ ಒಂದು ಸೀರಾ ಒಂದುಲ್ಲ ಬನ್ಸ್ ಇದು ಐಕೆ ಸಾಂಬಾರು ತಿನ್ನೋದು ಉಪ್ಪು ದೀಟ ಉಪ್ಪು ವೇಪಲ್ಲ ಇತ್ತಿನಲ್ಲಿ ದೀಟ ಉಪ್ಪು ಬೇಯನ್ನುಂಡು ಮತ್ತು ಇಲ್ಲಿ ಕಷಾಯ ಕಷಾಯ ಬಾಳೆ ಪೊರಿಯ ಪರೊಂದಿಚ್ಚು ಪುರಿಲಾಕಂತೀನಿ ಅದೆಲ್ಲ ಬಾಳೆ ದೀತಿನ ತಿನ್ನೊಂದಿಚ್ಚೆ ಪೋದೊಳ್ಳೆ ಬೆಂದಿರ್ದು ಕಡೊಂದಲ್ಲಿ ಬಲೆ ಬಲೆ ಬಾ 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 ಬಾ
ತಾರೆಗಲ್ಲಿದ್ದು ಕಜ್ಜಿ ಹಾಕ್ಬೋದು. చేప అడుగుతా బంధించుకుంటారు బజ్జీల కట్లెಲ್ಲ తెస్తుంటే ఖార ఖార చోట బలి చేప ನಮಗೆ ಹೆಂಗೆ ಹೆಲ್ಪ್ ಮಾಡ್ತಂದಿಲ್ಲೇ ಕಜಾ ಹೊಡಿಪುಂಗೆ ಇನ್ನು ಶನಿವಾರ ಶಾಲೆ ಹೋಗ್ತಿದ್ದು ಯಾಪಲ್ಲ ಶನಿವಾರ ತಾನೆ ಕಡಪುರ್ನಿ ಹೆಜ್ಜೆ ಬ್ಯಾಗ್ ಗೊತ್ತಿಲ್ಲ ಅವಳು 10 ಗಂಟೆ ಬಿಟ್ಟ ಮೀಟಿಂಗ್ದಾಗ ಕೂತ್ವಿ ಅಕಲೆ ಪೂರ ಪ್ರಾಬ್ಲಮ್ ಪಲ್ಲ ಒಂಚೂರು ಲೂಟಿ ಇಲ್ಲದ ಅಂಚೆನು ಅಕಲೆ ಕಲ್ಪಾಯರ ಆ ಟೈಮ್ಗೆ ಅದಕ್ಕೋಸ್ಕರ ಕಡಪುರ್ನಿ ಮಧ್ಯಾಹ್ನ 1 ಗಂಟೆ ಪೋಡು ಬಂಗಾಪುರು హైట్ బొక్క హైట్ కనిపినది హైట్ పాడగనా బొక్క ఉంతులే అంతలే హైట్ అంత ఉంతులే ఆతది అర్థంగా లక్కలే నెట్ సోపాడు పూర కజవు పుడు కుడుకోడు సోపాడు పక్క పక్క అడిపులే పక్క పరడు దాతది అంతే కుడుకుకుండా ఇంచనే ఇంచ కుడుకును ఇంచ కుడుతుంది ఒకసారి ఉంటుంది ఆయన కథ అవుతుంది ಮುಂದೆ ಹೋಗೋದಕ್ಕೆ ದಾರಿ ಹೇಗೆ ಏನಾದ್ರೂ ಆಗಲಿ ಅದೇ ನಿತಿನ್ಗೆ ನಾವು ಫೀಸ್ ಕಟ್ಟಲೇಬೇಕಲ್ಲ ಅಷ್ಟು ತೆಲಿತ ಬರುತ್ತೆ ನೀನೇ ಹೇಳು ಕೋಡೆ ಯಾನ್ ಎಂಬಗೆ ಹೇರ್ ಕಟ್ ಮಲ್ತಿದ್ದೀನಿ ಯಾನ್ ನೆಟ್ಟದ ಕುಜಲ್ ದಪ್ಪರನೆ ಬಿಡ್ತುಜೆ ಎಂತ
ಉಂತಲೆ ತೋಚಪವನಿಗ್ಲೆ ಇಂದೆ ಯಾನೆ ಮಿಷಿನ್ ಪಾರ್ದು ಮಲ್ತದೀನಿ ಉಂತಲೆ ಇಂದೆ ನೆನಟೆ ಎದುರ್ದ ಬುಟ್ಟಿ ಅಜ್ಜಿ ಬಾರ್ಸಿ ಹೋಗ್ದೋಜಿನ್ ಹೊಸ ಅರೆಪು ಕೊದ್ದಿಯೊಂದುಂಡು ಆತ ಕಟ್ಟು ಮಲ್ತದ್ದು ದೀಯೆ ಶುಂಠಿ ಕಾಯಿ ಮುಂಚಿ ನೀರುಳ್ಳಿ ಟೊಮೆಟೊ ಪುರ ನನ್ನ ಮೂಲ ಅರೆಪು ಕಡೆದಾತಲು ನೈಕ ಮೈತದ್ದು ಕೊದ್ದೇರ ದೀವೋಡು ನನ್ನ ಹಸ್ಬೆಂಡ್ ಒಂದು ಕೊಡ್ಡೆ ಇದ್ಕಣ ಇರಿ ಇಲ್ಲೆಲ್ಲ ಕೊಡ್ಡೆ ಮಾತ್ರ ನೆನತ ಮಲ್ಪೋಡು ಕೊಡ್ಡೆ ಮೀನು ಕ್ಲೀನ್ ಮಲ್ತ್ಕಂತೆ ನನ್ನ ತಮ್ಮ ಅರೆಪ್ಪು ಪಾಡ್ಗ ಕೊದ್ದೆಂದುಂಡು ಯಾನು ತುಂಡು ಮಲ್ದು ಡಿಡಿ ಎದೀತೆ ಯಾಪಂಡ ಒಂದು ಸಾಧಾರಣ ಎಲೆಲ್ಲ ಐಕೆ ಕಟ್ಟು ಮಲ್ತಂದು ಅಲ್ಲ ದಿಕ್ಕುಜೋ ಕಲ್ಲಡು ಉಣ್ಣತ್ತೆ ಮೆದು ಮೀನತ್ತ ಅಂಚ ಕೊದ್ಯಾಡು ಬಾಲೆನ್ ಮೀಪ ಮೀಪದಜಿ ಗಂಟೆ 11 ಮೀದು ಆಗರಡ್ಡು ಉಪ್ಪು ಕೊರೋಡು ಓಕೆ ಅದು ಇಂಚಿನೆಲ್ಲ ಉಂಡ ಓಲಾಂಡಲ್ಲ ಎಲ್ಲಿಯ ಬಾಬನಕ್ಲು ಅವಳು ಕಾತೊಂದುಲ್ಲೇರು ಒಂದು ಮಲ್ಲ ಗೋನೆದಿ ತಿನ್ಪುಂಡು ಹೆಚ್ಚಿನ ಮಾತ ಬೇಲೆ ಅಂಡ್ ಐಟೆ ಚೂಚೂರು ಈ ಬಾಲೆನ್ ಬತ್ತೊಂದು ಆಪುಜಿ ಬೇಲೆ ಒಂಜಿ ಕುಂಟಾಡ್ದ ರೆಂಡು ಮೀಯ ರೆಂಡು ಬಾಜನ ಪೂರ ತೆಗೆದು ಬಾರ್ದಾಂಡು ಕಚ್ಪು ಪೂರ ಅಂಡು ನಾನೊಂಜಿ ಮೀದು ಆಯಗೊಂಜಿ ಉಪ್ಪು ಕೊರ್ದು ಬೊಕ್ಕ ಕುಂಟಾಡ್ದು ಒಕ್ಕ ಮನ್ಪನಗ್ಲು ಉಣ್ಣೆ ಆಂಡು ಒಕ್ಕ ಬಾಜನ ಪೂರ ಅವ್ಲು ತೆಗೆದು ಬಾರ್ದೆ ಒಕ್ಕ ಅಂತ ಪೂರ ಉಳಾಯ ಕೊನೆಯಾನು ಕಾಂಡೆ ತೆಗೆದು ಬಾರ್ದಿನ ಓಕೆ ಎಂಕ್ಲು ಫ್ರೆಶ್ ಆದು ಬಾಲೆಗೊಂಜಿ ಉಪ್ಪು ಕೊರ್ಕ ತೀಯೆ ನಿಕಲೆಗೆ ಅಂತ ತೋಚಪದಿ ಏತು ಪೊರ್ತಾಂಡು ತೂಲೆ ಯಾಕಡೆ ಕಾಂಡೆ ಅಂತ ತೋಚಪೈನಿ ಎಲ್ಲರೆ ಏನು ಮಾಡ್ತದ ಉಲ್ಲಾಯಿ ಇತ್ತು ಆತು ಪಕ್ಕ ತೂಲೆ ಈತು ಮಲ್ಲಾಂಡು ತೂಲೆ ಪೀರದ ದೈ ಅಲ್ಲ ಹೆಚ್ಚಿನ ವಿಚಿತ್ರತೆ ಈತು ಪೊರ್ತುಗೆ ಈತು ಮಲ್ಲಾಂಡು ಎಂಕ್ಲು ಮೀದು ಒತ್ತ ನನ್ನತ್ತೆ ಮನಸ್ಸು ಬಾಲಿಗೆ ಕೊರೋಡು ಅಂಚ ಮೀದು ಪೂರ ಬತ್ತದಿಲ್ಲ ಬೂರ್ದುಲಾಂಡು ಕೈಕ್ ಪೂರ ಪೆಟ್ಟಾಂಡು ಅದೇ ಬಾಜನ ಪೂರ ಪಿದೈತುನದೆ ನೂಲೆ ಕಣ್ಣಾಗ ಡಬಕ್ಕ ತಿರ್ತು ತಾಗುಂಡು ಅಂತೆ ಕಾರಿಗೆ ಪೂರ ತಾಗುಂಡು ಚೂರು ಅವು ಚಪ್ಪಲ್ ಟಿಟಿಕ್ಕಾಯಿನಿ ಬನ್ನಾಗ ಅಂಚ ಎನ್ನ ಮಗೆ ನಾನು ಪೂಜಿದು ದೆರ್ತಿದು ಗಾಯಾಗ ನೀರು ಪೂರ ಮುಟ್ಟದು ತೆಕ್ಕದು ನನ್ನ ಮಗನೆಲ್ಲ ಮೀದು ಪೂರ ಅಂಡು ಲಕ್ಲೆ ಬಾಬಾ ಲಕ್ಲೆ ಉಂಕ ಬಾ ಓಕೆ ಎನ್ನ ಬಾಲಿ ಬಡವ ಕೊಟ್ಟೆ ಆಮಪ್ಪು ಬಂದು ಕೈಬಾರ್ದಲ್ಲ ಬಿಂಕಿ ಬಿಲ್ಲಿ ನಿಮ್ಮಿಗೆ ಕೊಣಪಾಲು ಕೈಬಾರ್ದು ತೂಪಾಲು ಇಂಚ ಅಂತ నువ్వు పాడు నీకు బొక్క పిదాయి పాడువే నిన్న బట్టలు బల బలవే ಪಕ್ಕಲ ಓಕೆ ಈ ಲಾಗ್ ಇಡೆಗೆ ಎಂಡು ಮಲ್ತೊಂದುಲ್ಲೇನು ಬಾಲೆಗೆ ನುಪ್ಪು ಕೊರೊಂದುಲ್ಲೆ ಈ ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ದಯಮಲ್ತು ಮಾತೆಲ್ಲ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಯಾರು ಪೂರ ಆತು ಜರ ಪೂರೆಲ್ಲ ಸಬ್ಸ್ಕ್ರೈಬರ್ ಆಲೆ ಬೊಕ್ಕ ಮಸ್ತ್ ಕಮೆಂಟ್ಸ್ ಪೂರ ಮಲ್ತೊಂದು ಪುಲೆ ಓಕೆ ಬಾಯ್ ಟೇಕ್ ಕೇರ್ ಎಲ್ಲ ತಿಕ್ಕ ಬಾಯ್